ನಾರಾಯಣ ಗುರುಕುಲು ಈ ದೇಶದ ಸಂಪತ್ತು ಅರೆನು ಒಂಜಿ ಜಾತಿಗೆ ಮಾತ್ರ ಇಂದ ಮಲ್ಪಡೆ ಒಂಜಿ ದಿನ ದೇವಸ್ಥಾನಕ್ಕೆ ಪೋಯ್ಜಿಂಡಲ ಮಲ್ಲೆತ್ತು ಒಂಜಿ ಪೊರ್ತು ಉಂಡಿ ಜರಂಡಲ ಮಲ್ಲೆತ್ತು ಜೋಕ್ಲೆಗೆ ಪರವು ಕೊರ್ಲೆ ಏರೆಗೆ ಶಾಲೆ ಕಲ್ಪರೆ ಸಾಧ್ಯ ಇಜ್ಜ ಆಕ್ಲೆನು ಶಾಲೆಗೆ ಸೇರಾಲೆ ಎಂದು ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಡಾಕ್ಟರ್ ಜಯಮಾಲ ಪಂತೆರ ಕುಡ್ಲದ ನಾರಾಯಣ ಗುರು ಯುವ ವೇದಿಕೆದ ಬ್ರಹ್ಮಶ್ರೀ ಬಂಗಾರದ ಪದಕ ಕೊರ್ಪುನ ಲೇಸಿನ ಉದಿಪನ ಮಲ್ತದ ಆರ್ಪಾತಿರಿಯರ ಕುಡ್ಲದ ನಾರಾಯಣ ಗುರು ಯುವ ವೇದಿಕೆದ ನಿಲಿಟ್ಟು ಐತಾರ ಕುಡ್ಲದ ಪುರಬಹುನುಡು ಬ್ರಹ್ಮಶ್ರೀ ಬಂಗಾರದ ಪದಕ ಕೊರ್ಪುನ ಕಲ್ಪುನ ಬಿರ್ಸೆರ ಜೋಕ್ಲೆಗ ಪಣವು ಸಾಯ ಬದುಕಾವನ ಬೊಕ್ಕ ಸಾಧಕರಿಗೆ ತಮ್ಮನದ ಮರ್ಯಾದಿ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದಿತ್ತೆರ ವೇದಿಕೆದ ಸಲಹಾ ನಿರ್ದೇಶಕರು ನೀಲಯ್ಯ ಮಗರಿ ಎದ್ಕೊಂಡು ಸುರುತ ಪಾತ್ರ ಪಂಡಿರ ರಾಜ್ಯದ ಜೋಕುಲ ಬುಕ್ಕ ಪುಂಜೋಲಿನ ಅಭಿವೃದ್ಧಿ ಇಲಾಖೆ ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ಅಂಚನೆ ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿಲ ಆದುಪ್ಪನ ಡಾಕ್ಟರ್ ಜಯಮಾಲ ಬಿನ್ನೆರು ಮಾಜಿ ಮಂತ್ರಿಲು ಶಾಸಕರ ಒಟ್ಟು ಸೇರಿಗೆಡ್ ಕಾರ್ಯಕ್ರಮನು ದೀಪನ ಮಲ್ತೆರ ರಾಜ್ಯಡು ಸುರುತ ಸರ್ತಿ ತುಳುವಿದಿಯಾದ ಮಂತ್ರಿ ಆಯ್ನಾರ್ ದಕ್ಷಿಣ ಕನ್ನಡ ಜಿಲ್ಲೆದಾರ ಅಗರಿ ಮನೆತನದಾರ ಆದುಪ್ಪನ ಡಾಕ್ಟರ್ ಜಯಮಾಲ ಮೆರೆಗ್ ತುಳುನಾಡ ಆರ್ತಿಪಿರ್ತಿದ ತಮ್ಮನದ ಮರ್ಯಾದಿ ಮಲ್ತೆರ ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿದ ಗುರ್ಕಾರ್ಯರಾದಿತದ ಬುಳಿಚಿಲಗ ಕಾರಣ ಆಯ್ನ ಪಡುಮಲೆ ಗೆಜ್ಜೆಗಿರಿ ನಂದನ ಬಿತ್ತಲ್ದ ಬುಳಿಚಿಲ್ ಕನ್ಯಾಡಿ ಶ್ರೀರಾಮಕ್ಷೇತ್ರದ ಸೇವೆಡ್ಲ ಒಪ್ಪುನ ಕೆ ಚಿತ್ತರಂಜನ್ ಮೆರೆಗ್ ಮಲ್ಲ ಸಾಧನದ ಲೆಕ್ಕುಡು ತಮ್ಮನದ ಮರ್ಯಾದಿ ಮಲ್ತೆರ ಒರಿ ಕೊರಿಯೋಗ್ರಾಫರ್ ಸಾಧಕೆ ಆದಿತದ ಬೊಂಬಾಯಿಡಿತ್ತಂಡಲ್ಲ ಊರುಡು ಭೂತದ ಪೂಜಾರಿ ಆದ್ಲ ಚಾಕ್ರಿ ಮಲ್ತದ ಗುರ್ತ ಮಲ್ತೊನ್ನ ಸನ್ನಿಧಿ ಪೂಜಾರಿಲೆಗ್ ತಮ್ಮನದ ಮರ್ಯಾದಿ ಮಲ್ತದ ಪಾಂಚಜನ್ಯ ಪ್ರಶಸ್ತಿನ ಕೊರಿಯರ ಕೊಬ್ಬದ ಸಾಧಕರು ಸುಕೇಶ್ ನಕ್ರೆ ಬೊಕ್ಕ 7 ವರ್ಷದ ಪ್ರಾಯದ ಆಣ ಆದಿತದ ತುಳು ಕನ್ನಡ ಸಿನಿಮಾ ರಂಗೋಡು ರೈಸೊಂದುಪ್ಪನ 6 ಶುಗು ತಮ್ಮನದ ಮರ್ಯಾದಿ ಮಲ್ತೆರ ಸರ್ಕಾರಿ ಶಾಲೆಡ್ ಕಲ್ತೊಂದು 10ನೇ ಕ್ಲಾಸ್ ಪರೀಕ್ಷೆಡ್ ಆಜುನುತ ಮೂಜಿ ಮಾರ್ಕದೆತ್ತಿನ ಪದಂಗಡಿ ನಾರಾಯಣ ಪೂಜಾರ್ಲೆ ನಮಗೆ ಚೇತನ್ಗ್ ಎಚ್ ರತೀಂದ್ರನಾಥ್ ಅತ್ತಾವರ ಪ್ರಾಯೋಜನದ ಬಂಗಾರದ ಪದ ಕೊಡ್ದು ತಮ್ಮನದ ಮರ್ಯಾದಿ ಮಲ್ತೆರ 10ನೇ ಕ್ಲಾಸ್ ಬುಕ್ಕ ಪಿಯುಸಿ ಪರೀಕ್ಷೆಡ್ ಹೆಚ್ಚ ಮಾರ್ಕದೆತ್ತಿನ ಸರಕಾರಿ ಶಾಲಾ ಕಾಲೇಜಿಡ್ ಕಲ್ತಿನ ಸಮಾಜದ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಕಲ್ಪರೆ ಪಣವು ಸಹಾಯ ಕೊರಿಯರ ಮಂತ್ರಿ ಡಾಕ್ಟರ್ ಜಯಮಾಲ ಪಾತೆರ್ದ್ ಹಂತ ಹಂತವಾದ ಒಂಜೊಂಜಿ ಪಜ್ಜದಿ ಒಂದು ತಾನು ಮಿತ್ತ ಬೈದೆ 3 ವರ್ಷ ಪ್ರಾಯದ ಬಾಲ್ಯ ಆದುಪ್ಪನಗ ಪಣಂಬೂರು ಬಂದರ್ MRPLಗಾದ ಜಾಗೆ ಬುಡ್ದು ಕಾಟಿಪಳ್ಳಗು ಪೋಡಾದ ಬತ್ತಂಡ ಓಲಿತ್ತಂಡಲ್ಲ ನಮ್ಮ ನಂಬುದಿನ ದೈವ ದೇವರೇನು ಬುಡ್ತುಜ ಊರುಗು ಬರೊಂದೇ ಇತ್ತಂದ ಪಂಡಿನ ಮಂತ್ರಿಯರು ನಾರಾಯಣ ಗುರುಕುಲು ಈ ದೇಶದ ಸಂಪತ್ತು ಒಂಜಿ ಜಾತಿಗೆ ಮಾತ್ರ ಅಂದ ಮಲ್ಪಡೆ ಒಂಜಿ ದಿನ ದೇವಸ್ಥಾನಕ್ಕೆ ಪೋಯ್ಜಿಂಡಲ ಮಲ್ಲೆತ್ತು ಒಂಜಿ ಪೊರ್ತು ಉಂಡಿ ಜರಂಡಲ ಮಲ್ಲೆತ್ತು ಜೋಕ್ಲೆಗೆ ಪರವು ಕೊರ್ಲೆ ಏರೆಗ್ಲ ಶಾಲೆ ಕಲ್ಪರ ಸಾಧ್ಯ ಇಜ್ಜ ಅಕ್ಲಿನ ಶಾಲೆಗೆ ಸೇರಾಲೆ ಎಂದು ಕೇನುಂಡೆರ ನಾವೆಲ್ಲರೂ ಕೂಡ ಗುರುಗಳನ್ನ ನಾನು ಯಾವತ್ತೂ ಹೇಳ್ತೀನಿ ನಾರಾಯಣ ಗುರುಗಳು ಒಂದು ಜಾತಿಗೆ ಯಾರೂ ಕೂಡ ಅವ್ರನ್ನ ಸೀಮಿತ ಮಾಡಬೇಡಿ ಯಾರೂ ಸೀಮಿತ ಮಾಡಬೇಡಿ ನಾರಾಯಣ ಗುರುಗಳು ಈ ದೇಶದ ಸಂಪತ್ತು ನಾರಾಯಣ ಗುರುಗಳು ಹೇಳಿರ್ತಕ್ಕಂಥದ್ದು ಅವ್ರು ತೆಗೆದುಕೊಂಡ ತೀರ್ಮಾನಗಳು ಅವರು ಎಂತೆಂಥ ತೀರ್ಮಾನಗಳನ್ನು ತೆಗೆದುಕೊಂಡ್ರು ಅವರು ಇವಾಗಲೂ ನನಗೆ ನೆನಪಾಗುತ್ತೆ ಈ ಪರಿಸರದ ಬಗ್ಗೆ ಹೇಳಿರ್ತಕ್ಕಂಥ ಮಾತನ್ನು ಅವರು ಹೇಳಿದ ಸಂದರ್ಭವನ್ನು ನಾವು ನೆನೆಸ್ಕೊಂಡ್ರೆ ಇದೇ ಮಾತನ್ನು ಗೌತಮ ಬುದ್ಧ ಕೂಡ ಹೇಳ್ತಾರೆ ಶಾಸಕರ ವೇದವ್ಯಾಸ ಕಾಮತ್ ಪಾತಿರ್ದ ಬಡವೀರ್ನ ಕಣನೀರು ಒಚ್ಚೊಡು ಪನ್ಪನ ಚಿಂತನೆಡ್ ವೇದಿಕೆ ಕಾರ್ಯ ಮಲ್ತೊಂದು ನುನ್ ಪಂಡೆರ ರಘುನಾಥ್ ಎಂ ವರ್ಕಾಡಿ ಸಂಪಾದಕರಾದಿತ್ತದ ತಯಾರಾಯಿನ ಬ್ರಹ್ಮಶ್ರೀ ವಿಶೇಷ ಸಂಚಿನ ಮಾಜಿ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಬುಡುಗಡೆ ಮಲ್ತಿರ ಅಂತೇಳುವಂತ ಒಂದು ಪ್ರತಿಜ್ಞೆಯನ್ನು ಹೊತ್ತು ಈ ಕೆಲಸ ಮಾಡ್ತಾ ಇದ್ದೀರಿ. ಅದಕ್ಕಾಗಿ ಒಂದು ಶಾಸಕನ ನೆಲೆಯಲ್ಲಿ ನಿಮ್ಮ ಕೆಲಸ ಕಾರ್ಯಗಳಿಗೆ ನಾನೊಂದು ನಿಮ್ಮ ಒಂದಿಗೆ ಸದಾ ಇದ್ದೇನೆ ಅಂತೇಳುವಂಥ ಮಾತನ್ನು ನಾನು ಈ ಸಂದರ್ಭದಲ್ಲಿ ಹೇಳ್ತೀನಿ. ಹಿರಿಯರೊಂದು ಹೇಳಿದ ಮಾತಿನ ಪ್ರಕಾರ ದೀಪವು ನಿನ್ನದೇ, ಗಾಳಿಯು ನಿನ್ನದೇ, ಆರದಿರಲಿ ಈ ಬೆಳಕು. ನಾನು ಆ ಭಗವಂತನ ಹತ್ರ ಪ್ರಾರ್ಥನೆ ಮಾಡುವಂಥದ್ದು. ಇದೇ ರೀತಿಯಲ್ಲಿ ಈ ಯುವ ವೇದಿಕೆ ಪ್ರಕಾಶಿಸ್ತಿರಬೇಕು, ಪ್ರಜ್ವಲಿಸ್ತಿರಬೇಕು. ಸಮಾಜದ ಪ್ರತಿಯೊಂದು ಕಷ್ಟದಲ್ಲಿರುವಂಥ ಕೈಗೆ ಸಹಕಾರವನ್ನು ಕೊಡುವ ರೀತಿಯಲ್ಲಿ ಆಗಬೇಕು ಅಂತೇಳುವಂಥದ್ದು ವಿಶೇಷವಾಗಿ ನಾನು ಆ ಭಗವಂತನ ಹತ್ರ ಪ್ರಾರ್ಥನೆಯನ್ನು ಮಾಡುತ್ತಾ ಪುಣಗನೋಡುಂದಾಂಡ ಜಾತಿ ಬೋಡೆ ಬೋಡು ಅಪಗ ಏರ್ಲ ಒಪ್ಪುಜಿರ ತನ್ನ ಒಟ್ಟುಗುವರಿ ಬಿರುವೆ ಇತ್ತೆಂದು ನಾಗರ ಪಂಚಮಿದ ಕಾರ್ಯಕ್ರಮ ಒಂಜೆಟ್ಟು ಪಾಲ್ದತನರೆ ಎನ್ನಲ್ಲ ಬುಡಂದಿನ ಕಾಲ ಇತ್ತಂಡ ನಾರಾಯಣ ಗುರುಕುಲ ಪಂಡಿನ ಸಂಘಟನೆ ಹಿಡಿದು ಸ್ವತಂತ್ರ ಲಾಲೆ ಅವಿನ ನೆಂಪುದಿಮೋನುಡುಂದು ಪಂಡಿರ ಎಂಕಲು ಇಂದೇ ನಾಗರ ಪಂಚಮಿ ಎಲ್ಲಂಜಿ ಬರೋದುಂಡು ಅಂಚಿನ ಎಲ್ಲಂಜಿ ನಾಗರ ಪಂಚಮಿ ಪಣಿಯರೆ ಪೋಯಿನತ್ತು ಇಂಕಲು ದೇವಸ್ಥಾನ ನಾಗರ ಪಂಚಮಿ ಆಪುಂಡ ನಿಕ್ಕಲು ಬರಡು ಪಂಡದ ಹೇಳಿಕೆ ಕೊರ್ರೆ ಪೋಯಿನವು ಎಲ್ಲೇ ಹುಡುಗೆ ನೆನಪುಂಡೆಂಕ್ ಎನ್ನ ಒಟ್ಟುಗೂರಿ ಬಿಲ್ಲವ ಹುಡುಗೆ
ಆ ಬೆಲ್ಲ ಹುಡುಗಿಯನ್ನು ಯಾನ್ ಮುಟ್ಟದೆ ಪಂಡಿತ ಏನಲ್ಲ ಪಿದೆ ಬಾಡಿಯರು ನಾಗರ ಪಂಚಮಿಗೆ ಉಲಾಯ್ ಪಣಿಯರೆ ಬಿಡ್ತಿದ್ದಾರೆ ಉಲಾಯ್ ಬೊಗ್ಗೆರೆ ಅಂಚಿನ ಸನ್ನಿವೇಶ ದುಮ್ಮು ನಡತಂದಿತ್ತು. ನಿನ್ನ ನೆನಪುಪ್ಪಡು ಈ ಎಲ್ಲೇ ಸಮಾಜಗೂ ಮರತ್ತು ಪೋಪುನಿ ಬಾರಿ ಬೇಗ ಇನಿ ಮರಪುನಿ ಎಂಚಿನ ಎತ್ತಿನ ಮರಪುನಿ ಎಂಕಲ್ ಮಲ್ಲ ಎಂಕಲ್ ತಾಲಜಿ ಎಂಕ್ಲೆಗೆ ಜಾತಿ ಜಾತಿ ಬೋಡೆ ನಿಕ್ಲೆಗೆ ಜಾತಿ ಓಲು ಏತ್ ಮಲ್ಲ ಮಿತ್ತು ಜನ ಪೋಂಡಲ ಬೊಕ್ಕ ತಿರ್ತು ಬರೋಡು ಜಾತಿಗೆ ಪಿರಬತ್ತದು. ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ಅಖಿಲ ಭಾರತ ಬಿರ್ವೇರೆ ಸಂಘದ ಗುರ್ಕಾರ್ಯರು ನವೀನ್ ಚಂದ್ರ ಸುವರ್ಣ, ಬಿರ್ವೇರೆ ಪೊಂಜನೊಕ್ಲಿನ ಸಂಘದ ಗುರ್ಕಾರ್ದಿ ಸುಮಲತಾ ಎನ್ ಸುವರ್ಣ, ಅಕೋಲೆಡ್ ಟೆಕ್ ಸೊಲ್ಯೂಷನ್ಸ್ ಕುಡ್ಲದ ಹರೀಶ್ ನೀರ್ಮಾರ್ಗ, ಕನ್ನಡ ಪಕ್ಕ ತುಳು ಸಿನಿಮಾ ಕಲಾವಿದರು ರಾಹುಲ್ ಅಮೀನ್, ಬ್ರಹ್ಮಶ್ರೀ ಬಂಗಾರದ ಪದಕದ ಪ್ರಾಯೋಜಕರು ರವೀಂದ್ರನಾಥ್ ಅತ್ತಾವರ ಪಾಲ್ದೆತ್ತುಂಡೆರ. ನಾರಾಯಣ ಗುರು ಯುವ ವೇದಿಕೆದ ಗುರ್ಕಾರ್ಯರು ಪದ್ಮನಾಭ ಗುರ್ಕಾರ್ಮಿ ವಹಿಸದಿತ್ತರ. ಸಲಹಾ ನಿರ್ದೇಶಕರು ಪ್ರೊಫೆಸರ್ MS ಕೋಟ್ಯಾನ್, ಸುಧಾಕರ್ ಕರ್ಕೇರ, ಕಾರ್ಯಕ್ರಮ ಸಂಚಾಲಕರು ಬ್ರಿಜೇಶ್ ಅಂಚನ್, ಪ್ರಧಾನ ಕಾರ್ಯಂತರ ಆಕಾಶ್ ಕೋಟ್ಯಾನ್ ಒಟ್ಟಿಗಿತ್ತರ. ನಿತೇಶ್ ಮಾರ್ನಾಡ್, ಸುದರ್ಶನ್, ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರ.